Kudla is our city. Kudladakulu is our emotion. ಜಯಮಾಲ ತುಳುನಾಡದ ಕಲಾವಿದೆ ಬೇರೆ ಮಗಲ ಸೌಂದರ್ಯನ ಮದ್ಮೆ ಬೆಂಗಳೂರದ ಅರಮನೆ ಮೈದಾನಡು ಭಾರಿ ಗಡ್ದಡು ನಡತಂಡು ಈ ಮದಿಮೆಗೆ ಕುಡ್ಲದ ಸಂಬಂಧದಕ್ಕಲು ಮಾತ್ರ ಅತ್ತು ಬೆಂಗಳೂರು ಡುಪ್ಪಿನ ಪುದರ್ ಪೋಯಿನ ತುಳುವೇರೆಲ್ಲ ಬತ್ತು ಸೇರಿದೇರು ಮುಗ್ಲನ ಮಾತರನಲ ಕುಶಿತ ಪಾತೆರದಾದ ನಿಕುಲೆ ತುಲೆ ಕುಡ್ಲದ ಬೆಂಗಳೂರು ಮದ್ಮೆಗೆ ಬೈದಾರು ತಿರಗಿ ಜಯಮಾಲ ಎಂಚ ರಿಲೇಷನ್ ಅವರು ಜಯಮಾಲ ಪಂಡ ಎಂಕಲ್ನ ಅಗರಿದ ಒಂಜಿ ಪ್ರತಿಷ್ಠವಾಯಿನ ಬಿಲ್ಲವ ಮನೆತನ ಉಂಟು ಐಟ್ ಹಲವಾರು ರೀತಿಯ ಜನಕುಲೆಂಕಲು ಉಲ್ಲ ಕೃಷಿಕರು ಉಲ್ಲ ಬೊಕ್ಕ ಕಲಾವಿದರ್ನಕಲು ಉಲ್ಲೇರು ಅಂಚೆನೆ ವಿವಿಧ ಸಾಮಾಜಿಕ ರಂಗೋಡು ಬೇಲೆ ಮಲ್ತಿನ ಮಲ್ಲ ಜನಕುಲು ಉಲ್ಲೇರು ಗ್ರಾಮಾಂತರ ಪ್ರದೇಶ ಅಂಡ್ ಅಗರಿ ಪಂಡ ಒಂಜಿ ಬಾರಿ ಪ್ರತಿಷ್ಠಿತವಾಯಿನ ದುಂಬುದ ಒಂಜಿ ಪುದರ್ ಅವು ಗುತ್ತು ಬರಿಕೆದ ಇಲ್ಲಲ ಅಂದ ಅಗರಿ ಈ ಅಗರಿದ ಫ್ಯಾಮಿಲಿಡ್ ವಾಮಯ ಪೂಜಾರಿ ಪನ್ಪಿನಾರು ಒಂಜಿ ಮಲ್ಲಾರು ಆರು ಜಯಮಾಲ ಪನ್ಪಿನಾರ್ನ ಅಮ್ಮೇರು ಆರ್ನ ಮಗಲು ಜಯಮಾಲನ ಒಂಜಿ ವಿಶ್ಚಿತ ಪಂಡ ಆರ್ನ ಪುದರೆಂಚ ಜಯಮಾಲ ಉಂಡ ಅಂಚನೆ ಒಂಜಿ ಜಯದ ಮಾಲೆನು ನಿರಂತರವಾದ ಆರು ಪಾಡೊಂದೇ ಬೈದಿನಾರು ಯಾನ ವಾಮಯ ಪೂಜಾರ್ಲೆನ ಮೆಗ್ಗೆ ಬೂರ್ನಯ ಆಂಡ ವಾಮಯ ಪೂಜಾರನ ಡೈರೆಕ್ಟ್ ಮೆಗ್ಗೆತ್ತು ಎಂಕ್ಲ ತಿದ್ದಪ್ಪಿನ ಎಲೆಪೇಡು ವಾಮಯ ಪೂಜಾರನ ಎಲ್ಲ ಮೆಗ್ಗಿಯಾನ ಯಾನ ನೀಲಯ ಎಮ್ಮ ಅಗರಿ ಪಂಡದು ಅಗರಿ ಕುಟುಂಬದ ಇತ್ತೆ ಯಾನ ಹಿರಿಯರು ಎನ್ನ ಒಟ್ಟಿಗೆ ಪುಣೆ ಎನ್ನ ಭರತ ಬಾಗೋಡು ಎನ್ನ ಧರ್ಮಪತ್ನಿ ಶ್ರೀಮತಿ ಆಶಾಲತಾ ಯಾನ ಅಗರಿ ದತ್ತ ಬಾಗೋಡು ಎಂಕ್ಲನ ಅಗರಿದ ಕುಡಿ ಯಶೋದ ಆಲ್ನ ಕಂಡನಿ ವಿವೇಕ್ ಕೋಟ್ಯಾನ್ ಅಂಚನೆ ಆಲ್ನ ಸುಪುತ್ರಿ ರಿಷಿಕಾ ಪಂಡದೆ ಆಲ್ಲ ಒಂಜಿ ಎಡ್ಡೆ ಕಲಾವಿದೆ ಡ್ಯಾನ್ಸರು ಕೂಡ ಆವದುಂಡಲಿತ್ತೆ ಅಂಚನೆ ಅಗರಿದ ಎಂಕಲ ಯಜಮಾನೇನು ಇಲ್ಲಾಡು ರಘು ಪನ್ಪಿನಾರು ಯಜಮಾನಿಕೆ ತಗೊಂಡುಳ್ಳೇರು ಆರು ಎನ್ನ ಭರತ ಬಾಗೊಡ್ಲೇರು ಆರ್ನ ಧರ್ಮಪತ್ನಿ ಪ್ರಭಾ ಉಳ್ಳೇರು ಅಂಚನೆ ಬೊಕ್ಕ ಎಸ್ಪಿಕ್ ಯಶೋಧನ ಬಗ್ಗೆ ಬೊಕ್ಕ ವಿಶ್ವನಾಥ್ ಎಂಕಲ ಅಗರಿದ ಎಂಕ್ಲ ಅರುವತ್ತಿ ಬಂಡ ಅಗರಿದ ಎಂಕ್ಲ ಅಳಿಯ ಕಟ್ಟಡು ಅರುವತ್ತಾಗ ಭಾರಿ ಮಲ್ಲ ಒಂಜಿ ಪ್ರಾಧಾನ್ಯ ಉಂಡು ಅಂಚನ ವಿಶ್ವನಾಥೆ ಎಂಕಲ ಅರುವತ್ತೆ ಆರ್ನ ಬಡದಿ ಸುನಂದ ಬಂದ ಜಯಮಾಲನ ಅಕ್ಕ ಅಂಚನೆ ಈ ಕುಟುಂಬ ಒಂಜಿ ಪುದರ್ ಪಡೆಯಿನ ಕುಟುಂಬ ನನ್ನ ಅವೇ ಒಂಜಿ ಮಣ್ಣದ ಗುಣಧರ್ಮದ ಮೂಲಕವಾದ ಜಯಮಾಲ ಈತ ಮಲ್ಲ ಒಂಜಿ ಸ್ಟೇಜಿಗೆ ಪೋಯಿರು ಪಂಡಿಗೆ ಹೆಮ್ಮೆ ನಿರಂತರವಾದ ಯಾರು ಕಾಂಟ್ಯಾಕ್ಟ್ ಹುಟ್ಟಾರು ಇತ್ತೆ ಮದ್ಮೆದ ಪೊಣ್ಣಾಗಿ ಮದ್ಮೆ ಹಾಕಿನ ಸಮಯಡು ಆಮಂತ್ರಣ ಪತ್ರಿಕೆ ಬರ್ತದೆ ಎಂಕಲ್ನ ಇಲ್ಲಡೆ ಒಂಜಿ ದಿನ ಇತ್ತೇರು ಆಂಡ ಆರ್ನ ವಿಶಿಷ್ಟತೆ ಪಂಡ ಹಳ್ಳಿದ ಸಂಪ್ರದಾಯ ಎಂಚ ಉಂಡು ಗಂಜಿ ಚಟ್ನಿದ ಮನಸ್ಸನ್ನು ಆರು ಭಾರಿ ಪ್ರೀತಿ ಮಲ್ಪೇರು ಎಂಕಲ್ನ ಅಗರ್ದ ಇಲ್ಲಾಡು ಬರ್ತದೆ ಒಂಜಿ ಗಂಜಿ ಚಟ್ನಿ ಉಂಡು ಅಂದೆ ಆರು ಪೋಯ್ದಿಂದ ಅದಕ್ಕೆ ಸಮಾಧಾನ ಅಂಚಿನ ಒಂಜಿ ಹಳ್ಳಿದ ಒಂಜಿ ಸೊಬಗನು ಆರು ಇತ್ತೆಲ ಆರ್ನ ನಿಜ ಜೀವನ ತೂಜ ಒಂದಿಲ್ಲ ಊರಿಗೆ ಬರಂದು ಪೇರ ಏಪ ಬರ್ಪೇರು ಜಾತ್ರೆ ಮಿನಿ ಬರ್ಪೇರ ಊರುಗಾರು ಬರ್ಪಿನ ಕೆಲವು ಅವಳು ಎಡ್ಡೆಡ್ಡ ಕಾರ್ಯಕ್ರಮವ್ರಿಗೆ ಅರಿನ ಲೆಪ್ಪೇರು ಅತಿಥಿ ಆದ ಲೆಪ್ಪನಾಗ ಎಂಕ್ಲಿಗೆ ಬತ್ತಿನಾರು ದುಂಬೆ ಫೋನ್ ಮಾಡ್ಪೇರು ಯಾನ್ ಇಂಚಿನಾನಿ ಯಾನ್ ಊರಿಗೆ ಬರ್ಪೆ ಎಂಕ್ಲಿಗೆ ಇಲ್ಲ ತಿಕ್ಕೊಡು ಚಿಕ್ಕಪ್ಪ ಬಂದ್ಪೇರು ಯಾನಾರ್ನ ಚಿಕ್ಕಪ್ಪ ಬಿಡ್ರೆ ಜಯಮಾಲ ಒಂದು ಇನ್ನಿತ ಮದ್ಮೆ ತೋದು ಎಂಚಾಂಡ ಏಪ ಬರ್ತಾರೆ ಈ ಮದ್ಮೆ ಆರು ನಮ್ಮ ರಾಜಧಾನಿ ಇತ್ತಂಡಲ ಹಳ್ಳಿದ ಒಂಜಿ ಸಂಪ್ರದಾಯನ ಅಳವಡಿಕೆ ಮಲ್ತೊಂದು ಈ ಬ್ಯಾಂಡ್ ವಾದ್ಯ ಪಂಪಿನ ತುಳುನಾಟ ವಿಶಿಷ್ಟವಾಯಿನ ಒಂಜಿ ವಾದ್ಯ ಐನಾರು ಈ ಒಂಜಿ ಮದ್ಮೆಡು ಅಳವಡಿಕೆ ಮಲ್ತದೆ ನಮ್ಮ ತುಳುನಾಡು ಎಂಚ ಈ ಮದ್ಮೆ ನಡ್ಕೊಂಡು ಅಂಚನೆ ಆದ ಮದ್ಮೆನೆ ಆರು ನಡಪದೇರು ಆರ್ನ ಗೌರವಾನ್ವಿತ ಪತಿ ರಾಮಚಂದ್ರ ಉಳ್ಳೇರು ಆರ್ಲ ಭಾರಿ ಒಂಜಿ ಮಲ್ಲ ವ್ಯಕ್ತಿತ್ವದ ಜನ ಅರೆಲ್ಲ ಯಾನು ಕೊಟ್ಟು ನೆನಪು ಮಾಡ್ತಾರೆ ನಂಗೆ ಏನ ಫಸ್ಟ್ ಇಯರ್ ಆಫ್ ಏನ ಕರಿಯರ್ ಡೇ ಮೊಗಿನ ಮನಸ್ಸು ಮಲ್ಪಿನ ಬಗ್ಗೆನೇ ಜಯಮಾಲ ಮೇಡಮ್ನ ಮೀಟ್ ಮಲ್ದೆ ಆ್ಯಂಡ್ ಮಸ್ತ್ ಖುಷಿ ಹೆಂಗೆ ಆರು ಬನ್ನಾಗ ಅಪ್ಪಗಡ್ದಿಂಚಿನ ಅಫ್ಕೋರ್ಸ್ ನಮ್ಮ ಮಾತೆಲ್ಲ
ಮ್ಯಾಂಗ್ಳೂರ್ದ ಪೊಣ್ಣಲೆಗ್ ಜಯಮಾಲಾ ಮ್ಯಾಮ್ ಪೂರ ಎಂಕ್ಲ ಇನ್ಸ್ಪಿರೇಷನ್ ಆ್ಯಂಡ್ ಸೊ ಹ್ಯಾಪಿ ಇನಿ ಆಲ್ ದ ಬೆಸ್ಟ್ ಸೌಂದರ್ಯ ಬಕ ಋಷಭಗ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಲಾಯ್ಕ್ ಎಡ್ಡೆ ಆಡ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ ಜಯಮಾಲಾ ಮೇಡಮ್ಗೆ ಆ್ಯಂಡ್ ಲಾಯ್ಕದ ನೀರು ದೋಸೆ ಬೊಕ್ಕ ಎನ್ನ ಫೇವ್ರೆಟ್ ಪೂರ ಮ್ಯಾಂಗ್ಳೂರ್ ಡಿಶ್ ಅಂತ ತಿಂತೇನಿ ಸೊ ಖುಷಿ ಅಂತ ಓಕೆ ಒಟ್ಟಿಗೆ ಏನು ಬೈದಾರೆ Hey, what is this? ಎನ್ನ ಫೇವ್ರೆಟ್ ನೀತು Which color? Oh, they Neetu, have over to different you. rasgullas. Sorry. So, first of all, and Jayamala ma'am, baka oka Ramchandra sir again, congratulations pandre ishta undu dayapanda yeah, the stage at ponaga and actually a young couple wish malde happy married life panda apagalpa Ramchandra sir panodilla rere panodilla arega enkleg and so onji edde role model lekka ittidu enkleg mata onji very family matra in fact overall enkleg yal posata bannaga actually Jayamala ma'am enkleg masti support maldera apaga so kudlada ponjoklu pandu boka onji kannadada artist pandu mast enkleg ಆ ಟೈಮ್ ಅಪ್ಪಾಗ ಫಸ್ಟ್ ಬಂದಾಗ ಸಪೋರ್ಟ್ ಮಾಡಿದ್ದೇವೆ ಅಂಚಾದ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ಟು ದೆಮ್ ಮನಸ್ಪುರ ಎಂಜಾಯ್ ಓ ಸೂಪರ್ ಇತ್ತು ಯಾನ್ಲ ಶುಭಾಲ ಮಸ್ತ್ ಎಂಜಾಯ್ ಮಾಡ್ದ ದಾಯ್ಪಣ್ಣ ಎಂಕಿಲ್ನ ನೇಟಿವ್ ದ ಫುಡ್ ಮಸ್ತ್ ಇತ್ತು ಮುಲ್ಪ ಎಂಕಿಲ್ ನನ್ನ ಫೇವ್ರೇಟ್ ನೀರು ದೋಸೆ ಎಲ್ಲ ಸ್ವೀಟ್ಲ ಇತ್ತಿಂದ ಅಂಚಾದ ಬೊಕ ಮಸ್ತ್ ರಿಲ್ಯಾಕ್ಸ್ ಎನ್ವೈರ್ಮೆಂಟ್ ಮಸ್ತ್ ಎಡ್ಡೆಡ್ ಮಲ್ದೇರ ಅಂಚಾದ ಎಂಕ ಐ ಆಮ್ ರಿಯಲಿ ಹ್ಯಾಪಿ ರಿಸೆಪ್ಷನ್ ಭಾರಿ ಸೋಕೊಂಡು ಗ್ರ್ಯಾಂಡಾಗಿ ಮಲ್ತಾರು ಮಾತಾರಿಗೂ ಪೂರ ಇನ್ವಿಟೇಷನ್ ಬರೆದು ಇನ್ವೈಟ್ ಮಲ್ತಾರೆ ಪೂರ ಮಾತಾಡಿ ಬರ್ತಾರೋ ಎಡ್ಡೆ ಮಲ್ತಾರೋ ಅಜ್ಜ ಜಯಮಾಲ ನಮಗೆ ನಮ್ಮದು ಜಯಮಾಲ ಅಧ್ಯಕ್ಷ ನಾನು ಡೈರೆಕ್ಷನ್ ಫೀಲ್ಡ್ ಭಯಂಕರ ಸಪೋರ್ಟ್ ಮಲ್ತಾರೆ ಜಯಮಾಲ ಸಪೋರ್ಟ್ ಮಾಡ್ತಾರೆ ಅಜ್ಜೆ ಪೂರ ತೂಲೆ ಬರ್ತಿರ್ತಾರೆ ಅವ್ರ ವಿಶ್ವಾಸ ಜಾಸ್ತಿ ಜನರಂತೂ ವಿಶ್ವಾಸ ಜಾಸ್ತಿ ಉಂಟು ಅಂಚ ಈತ ಜನ ಬರ್ತಾರೆ ಬಂದ್ಮೇಲೆ ಬೆಂಗಳೂರು ಪರಿಚಯ ಅಂಚಕ್ಕೆಂಡ ನಮ್ಮ ಕಾಲೇಜ್ ಟೈಮಿಂದ ಭಯಂಕರ ಪಿಕ್ಚರ್ ತೂದು ಭಯಂಕರ ಫ್ಯಾನ್ಸ್ ನಾನು ಜಯಮಾಲ ಫ್ಯಾನ್ಸ್ ಆ್ಯಕ್ಚುಲಿ ಇವಾಗ ಅಂಚೆ ಯಾರು ಇವಾಗ ನಾವು ಸಿನಿಮಾಗೆ ಲ್ಯಾಂಡ್ ಬತ್ತು ನಾವು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಬತ್ತು ಇಪ್ಪತ್ತು ಡೈರೆಕ್ಟರ್ ಬತ್ತು ನಾನು ಕೆಮಿಸ್ಟ್ರಿ ಒಂದು ಕುದರ್ ತಿಕ್ಕೊಂಡಿದ್ದೆ ಅದಕ್ಕೂ ದುಮ್ಮಿ ನಿಂಚೆ ನಾನು ಆ್ಯಕ್ಚುಲಿ ಜಯಮಾಲ ಫ್ಯಾನ್ಸ್ ಇತ್ತು ಫ್ಯಾಮಿಲಿ ಸಮೇತ ಬರ್ತಾರೆ ಹಾಂ ಪೂರ ಎಂಜಾಯ್ ಭಾರಿ ಖುಷಿ ಉಂಟು ಎಡ್ಡೆ ಟೇಸ್ಟಲ್ಲಿ ಸಿಸ್ಟಮ್ ಟೆಕ ಮಲ್ತಾರೋ ಏನು ಮಗಳು ಪೂರ ಹಚ್ಚ ಪಂಡರು ಎಡ್ಡೆ ಉಂಟು ಫುಡ್ ಅಂತ ಸಿಸ್ಟಮ್ ಎಡ್ಡೆ ಉಂಟು ಪೂರ ಎಡ್ಡೆ ಮಲ್ತಾರೆ ಸರ್ವಿಸ್ ಅಂತ ಎಡ್ಡೆ ಕೊರಿಯರು ಭಯಂಕರ ಈತ ಜನಕ್ಕೆ ಮೇಂಟೈನ್ ಮಾಡ್ಬೋದು ಆತು ಈಸಿ ಆತು ಬಟ್ ಭಯಂಕರ ಸಿಸ್ಟಮ್ ಟೆಕ ಮಲ್ತಾರೆ ಪೂರ ಜನ ಬರ್ತಾರೆ ಪೂರ ಏರಿಗೂ ಬೇಜಾರಾಪುಜೆ ಅಂಚೆ ಮಲ್ತಾರೆ ಥ್ಯಾಂಕ್ ಯು ಸರ್ ಸೌಂದರ್ಯ ಭಾರಿ ಶೋಕದ ಮದ್ಮೇಲೆ ಅಂಚನೆ ಇನ್ನಿತ ರಿಸೆಪ್ಷನ್ಲ ಅಂಚನೆ ಮಾತಿರ್ಲ ಬೈದಿರು ಪಂಡ ಜಯಮಾಲ ಎಂಚ ಪಂಡ ಆರು ಒಂಜಿ ಅಜಾತ ಶತ್ರು ಆರೆಗೆ ಒಂಜಿ ಏರನ್ನ ಪರಿಚಯ ಆಯ್ನಿಂದ ಅಂಡ ಅವಕ್ಕ ಲೈಫ್ ಲಾಂಗ್ ಲೆಕ್ಕಂತಿನ ಪರಿಚಯ ಆರೆಗೆ ಬೊಕಾರ್ನ ಸಜ್ಜನಿಕೆ ಜನಕ್ಕಳೊಟ್ಟಿಗೆ ಒಂಜಿ ಬೆರೆತದು ಒಂಜಿ ಉನ್ಮಲ್ಪನ ಚೆತ್ತಿನ ಒಂಜಿ ನಡವಳಿಕೆ ಬೊಕ್ಕ ಆತು ಜ್ಞಾನ ಉಂಡಾರೆಗೆ ಅಂಡ ಇನ್ನು ತೋಜ ಉಬ್ಜಿರಾರು ಭಾರಿ ಸಿಂಪಲ್ ಅದು ಉಪ್ಪೇರು ಎಂಕ ಸುಮಾರು ವರ್ಷದ ಪರಿಚಯ ಎಂಕ ಸುಮಾರು ದಶಕದ ಪರಿಚಯ ಚಂದ ఒక ఎంకల్న ఊరుదారత్త ఊరుదారు ಬಂಡ ಎಂಕಲ್ನ ತಣ್ಣೀರು ಬಾವಿದಾರು ಹಾಂ ತಣ್ಣೀರು ಬಾಡಿದು ಒಕ್ಕಾರು ಚಿಕ್ಕಮಂಗ್ಳೂರು போயிನಿ ಇತ್ತೆ ಪೊದುಲ ಚಿಕ್ಕಮಂಗ್ಳೂರ್ದನೆ ತಿಕ್ಕದಂಡಾರೆಗೆ ಒಂಜಿ ರೀತಿಡು ಅಲ್ಪನೆ ಒಂಜಿ ತವರ ಮನೆಗೆ ಬೊಯ್ಲೆಕ್ಕ ಕಾತಂಡಾರೆಗೆ ಮಾತಾರ್ಲ ಬೈದಾರೆ ಸಿನಿಮಾ ರಂಗಡಿತ್ತಿನ ಪೂರ ದುಂಬುದ ರಡ್ಡು ಜನ್ರೇಷನ್ ದುಂಬುದಕ್ಲೆ ಹಿಡಿದು ಬತ್ತದು ಇತ್ತದ ಜನ್ರೇಷನ್ ದಕ್ಲೆ ಮುಟ್ಟ ಪ್ರತಿ ಊರಿಯೆಲ್ಲ ಬೈದಾರೆ ಕೋಡೆಲ್ಲ ಬೈದಾರೆ ಇನ್ನೆಲ್ಲ ಬೈದಾರೆ ಬೊಕ್ಕ ಅರೆಗೆ ಒಂಜಿ ಭಾರಿ ಒಂಜಿ ಎಡ್ಡೆ ಒಂಜಿ ಕೂಡಿ ಪೊದು ತಿಕ್ಕದು ಎಡ್ಡೆ ಒಂಜಿ ಮದ್ಮೆ ಆಡು ಬೇಗ ಮದ್ಮೆ ಆಡೋದು ಭಾರಿ ಆಸೆ ಇತ್ತು ಅರೆಗೆ ಪಣದ ಎತ್ತಾರ ಎದಗಲಾರ ಭಾರಿ ಶೋಕದ ಕಡೆ ಒಂಜಿ ಎಡ್ಡೆ ಆನು ಹುಡುಗೆಲ್ಲ ಎಡ್ಡೆ ಬೊಕ್ಕ ಎಡ್ಡೆ ಜೋಡಿ ತೂವರೆಗೆ ಬೊಕ್ಕ ಫ್ಯಾಮಿಲಿ ರಡ್ಲ ಎಡ್ಡೆ ಒಂಜಿ ಋಣಾನು ಬಂದವು ಬೊಕ್ಕ ಅವ್ರನ್ನ ಬಗ್ಗೆ ಪಂಪಿನ ಪಂಡ ಸುಮಾರು ಉಂಡವು ಒಂಜಿ ಪುಸ್ತಕ ಬರೆಯಲಿ ಬೊಕ್ಕ ರಾಜ್ಕುಮಾರದ್ದು ಪತ್ತದು ಒಂಜಿ ಜನ್ರೇಷನ್ದ ಐನಾಜಿ ಜನ ಆ್ಯಕ್ಟರ್ ನಕ್ಲೇನು ನೆಕ್ಸ್ಟ್ ಜನ್ರೇಷನ್ದ ಆ್ಯಕ್ಟರ್ ನಕ್ಲೇನು ಸೀನಿಯರ್ ಅದು ಪೋಷಕ ಪಾತ್ರ ಮಲ್ತಿನ ಪುರ ಪ್ರತಿ ಒಂಜೇನು ಅಂಕಲ್ ತೂಂಡ ಉಂಡತ್ತ ಆರ ಪಾತೆರ್ನಿಂದ ಬಾರಿ ಮಲ್ಲ ಒಂಜಿ ಕನ್ನಡ ಚಿತ್ರರಂಗದ ಒಂಜಿ ಇತಿಹಾಸದ ಒಂಜಿ ಮಲ್ಲ ಪಾರ್ಟ್ ಹಾಕೊಂಡ ಮದ್ಮೆ ಭಾರಿ ಖುಷಿ ಭಾರಿ ಶೋಕದ ಮದ್ಮೆ ಭಾರಿ ಪೊರ್ಲುದ ಮದ್ಮೆ ಮಾತೆರ್ಲ ಬೈದಾರೆ ಲೆತ್ತಿನಕ್ಕಲು ಮಾತೆರ್ಲ ಬೈದಾರೆ
ಏರ್ಲ ಬಾಕೀಚ್ ಅವು ಪಾಲಿಟಿಕ್ಸ್ ತಕ್ಕಲ ಅವಡು ದಾಯಪಂಡ ಮೇರೆಗೆ ರಡ್ಮೂಜಿ ಮೇರ ಪರ್ಸನಾಲಿಟಿಗೆ ರಡ್ಮೂಜಿ ಆಯಾಮುಂಡು ಒಂಜಿ 6 ನಟಿ ರಡ್ನೇತ ನಿರ್ಮಾಪಕಿ ಬೊಕ 6 ಜೀವನಡು ಬಾರಿ ಮಲ್ಲ ಒಂಜಿ ಜವಾಬ್ದಾರಿಗೆ ಎತ್ತೊನ್ಯಾರು ಫಿಲಮ್ ಚೇಂಬರ್ದ ಅಧ್ಯಕ್ಷ ಆದ ಒಂಜಿ ಬಾರಿ ಮಲ್ಲ ಜವಾಬ್ದಾರಿ ಆರ್ನ ಟೈಮುಡು ಎಂಕ್ಲೊಂಜಿ 75 ಪುಸ್ತಕ ಅಮೃತ ಮಹೋತ್ಸವದ ಕನ್ನಡ ಚಿತ್ರರಂಗದ A to Z ಸಬ್ಜೆಕ್ಟ್ ಬೊಕ್ಕ ಜನಕ್ಲೆನ್ ಕವರ್ ಮಲ್ದಿತ್ತೀರ ಅವೊಂಜಿ ಬಾರಿ ಮಲ್ಲ ಪ್ರಾಜೆಕ್ಟ್ ಅವ್ರು ಮಲ್ತಿನ ಐಟಿ ಯಾನ್ಲ ಒಂಜಿ ಕೆಂಪರಾಜ ಅರಸು ಅವ್ರನ್ನ ಬಗ್ಗೆ ಒಂಜಿ ಪುಸ್ತಕ ಬರೆದು ಕೊಡ್ತೇನೆ ಆದಾಗ ಅಲ್ತರದ ಬೊಕ್ಕ ರಾಜಕಾರಣಿ ಆದ MLC ಆದ ಅಲ್ತರದ ಬೊಕ್ಕ ಮಿನಿಸ್ಟರ್ ಆದ ಬೊಕ್ಕ ಆರ್ನ ಪ್ಲಸ್ ಪಾಯಿಂಟ್ ತುಳಿ ಅವ್ರನ್ನ PhD ಮಲ್ದಿನ ಡಾಕ್ಟರೇಟ್ ನಿರಾಶ್ರಿತರ್ನ ಬಾಗಲಕೋಟೆದ ಆಲಮಟ್ಟಿ ಡ್ಯಾಮ್ದ ನಿರಾಶ್ರಿತರ್ನ ಮಿತ್ತ ಅವ್ರನ್ನ PhD ಮಲ್ದಿನ ಆರ್ಲ ಒಂಜಿ ನಿರಾಶ್ರಿತ ಕುಟುಂಬ ಆರ್ನ ಪಪ್ಪ ಅಮ್ಮ ಪೂರ ಅಲ್ತರದ್ದು ತಣ್ಣೀರು ಬಾಯಿ ಹಿಡಿದು ಇದಾರ್ದು ಬತ್ತಿನತ್ತ ಅಕ್ಲೆಗೆ ಕೃಷ್ಣಾಪುರ ಸುರತ್ಕಲ್ದಲ್ಪ ಒಂಜಿ ಜಾಗಪುರ ಪುನರ್ವಸತಿ ಕೇಂದ್ರ ಇತ್ತ ಬಾರಿ ಮಲ್ಲ ಸಿಟಿ ಆತಂಡು ಅಲ್ಪ ಇತ್ತಾರೆ ಬಟ್ ಮಕ್ಕಳು ಮೇರನ ಪಪ್ಪದಾದ ಬಂಡಿರ ಬಂದು ಚಿಕ್ಕಮಂಗ್ಳೂರು ಹೋಯ್ರು ಅಲ್ಪನೇ ಸೆಟ್ಲ್ ಇಂಚಾದಿತ್ತ ಕೂಡ ಒಂಜಿ ಸರ್ಕಲ್ ರೌಂಡ್ ಪಡೆದು ಮಗಲು ಐಶ್ವರ್ಯ ಇತ್ತ ಕೂಡ ಚಿಕ್ಕಮಂಗ್ಳೂರಿಗೆ ಹೋದು ಒಂಜಿ ಬಾರಿ ಚೌಕದ ಒಂಜಿ ಸರ್ಕಲ್ ಎನಿಹೌ ಇಟ್ಸ್ ಎ ವೆರಿ ಗುಡ್ ಎಡ್ಡೆ ವನಸ್ಸು ಬಾರಿ ಶೋಕದ ವನಸ್ಸು ಬೊಕ ಎಂಕ ಸುಮಾರು ಫ್ರೆಂಡ್ಸ್ ಪೂರ ಸಿನಿಮಾದಕ್ಕೂ ಪೂರ ತಿಕ್ಕಿರು ಮುಲ್ಪ ಎಲ್ಲ ಸುಮಾರು ಟೈಮ್ ಆದಿತ್ತಂಡೆ ರೌಂಡ್ಸ್ ಪೂರ ಒಂದೇ ಒಂದು ಸುಮಾರು ನಡುಟು ಒಂಜಿ 2 ವರ್ಷ ಗ್ಯಾಪ್ ಪಂಡತ್ತ ಇಂಚದ ಮಾತೆಲ್ಲ ತಿಕ್ಕಿರೋರ ಕೋಡೆಲ್ಲ ಸುಮಾರು ಜನ ತಿಕ್ಕಿರಿ ಇಲ್ಲ ಸುಮಾರು ಜನ ತಿಕ್ಕಿರು ಒಂಜಿ ಫ್ಯಾಮಿಲಿ ಗ್ಯಾದರಿಂಗ್ದ ಲೆಕ್ಕ ಅಂಚ ಶೋಕದ ಫಂಕ್ಷನ್ ಭಾರಿ ಶೋಕದ ಫಂಕ್ಷನ್ ಎಡ್ಡಾವಡು ಮದುಮಲು 2 ಜನರ ಸುದೀರ್ಘ ಆಯುಷ್ಯ ಎಡ್ಡೆ ಆರೋಗ್ಯ ಬೊಕ್ಕ ಜಯಕ್ಕ ಬಾರಿ ಬೇಗ ಒಂಜಿ ಅಜ್ಜಿ ಆಪಿನ ಭಾಗ್ಯಲ ಬರಡು ಬಂದು ಆರೋಗ್ಯತ್ತ ಪಂಡ ನೆರವೇರು ಈಚೆ ಯಾರನ್ನ ನಡ್ದಿನ ಯಾರನ್ನ ಮೋನೆತ್ಗೂ ಒಂದಿಲ್ಲ ಅವು ಸಂತೋಷ 10 ದಿವಸ ಸಾಧ್ಯತೆ 10 ಶೋಕದ ಮೋನೆಡು ಸಂತೋಷ ಉಂಡಾರ್ನ ಸಹಜ ಅತ್ತೆ ಮಾತೆರೆಗ್ಲ ಎಂಗ್ಲಿಗೆ ಪೊಂಜೋಕ್ಲಿಗೆ ಬಂದ್ಮೆ ಆಂಜೋಕ್ಲಿಗೆ ಆ ತುಂಬಲ್ಪಿಸಿ ಮದ್ಮೆ ಆ ಪುಂಡ ಒಂದು ಬಂದು ಒಂಜೋಕ್ಲಿಗೆ ಉಂಡತ್ತೆ ಮದ್ಮೆ ಮಲ್ಪನ ಬಣ್ಣ ಒಂಜಿ ಬಾರಿ ಮಲ್ಲ ಒಂಜಿ ಐತಾತ್ ಮಲ್ಲ ಸಂಭ್ರಮದ ಒಂದು ಇಚ್ಚಿ ಎನಿಹೋ ದೇವರು ಎಡ್ಡೆ ಮಲ್ಪಡ ಮಾತೆರೆಗ್ಲ ನಮಸ್ಕಾರ ಜಯಮಲ್ಲ ಪಂಡ ಯೂಶ್ವಲಿ ನಮ್ಮ ಕುಡ್ಲಾಡ್ ಉದಿಪ್ಪನ ಆತನೆಲ್ಲ ಕೂಡ ಫಸ್ಟ್ ಸ್ಟಾರ್ ಸುರುತ ಸ್ಟಾರ್ ಪಂಡ ಜಯಮಾಲ ಅಪ್ಪ ಟೆಕ್ನಿಷಿಯನ್ಸ್ ಓಕೆ ಫೈಟರ್ ಶೇಟ್ ಇತ್ತೇರು ಬಟ್ ಜಯಮಾಲ ಕುಡ್ಲದ ಫಸ್ಟ್ ಒಂಜಿ ಸಿನಿಮಿ ಆ್ಯಕ್ಟ್ರೆಸ್ ಅಂದು ಬತ್ತೇನೆ ಲೀಲಾವತಿ ಊರ್ದಾರ ಅಂಡಲ ಸ್ಟಾರ್ಡಮ್ ಇತ್ತೀನಿ ಫಸ್ಟ್ ಜಯಮಾಲಾಗ ಸೊ ಅರ್ನ ಮಗಲ್ನ ಮದುವೆ ಅನ್ಸತಿ ಎಂಕುಲ್ನ ನಮ್ಮ ಮಾತ ಫಿಲ್ಮ್ ಇಂಡಸ್ಟ್ರಿದ ಊರ್ದಕ್ಕಲ್ನ ಲೆಕ್ಕೋಡು ಸೀನಿಯರ್ ಮೋಸ್ಟ್ ಇತ್ತೆ ಆ ನಮ್ಮ ಇಲ್ಲದಕ್ಕಲ್ಲ ಮದುವೆ ಇತ್ತಿಲ್ಲಕನೆ ಐ ಥಿಂಕ್ ಬತ್ತ ಖುಷಿ ಆ್ಯಂಡ್ ಅಫ್ಕೋರ್ಸ್ ಜಯಮಾಲ ಇಸ್ ಅ ಲವ್ಲಿ ಆ್ಯಸ್ ಎ ಪರ್ಸನ್ ಏನೆಲ್ಲ ಕೊಡು ಮಸ್ತ್ ಹೆಲ್ಪ್ಫುಲ್ ಮಸ್ತ್ ಎಡ್ಡೆ ಅಂತ ನೋಡು ಸೊ ಇಟ್ಸ್ ನೈಸ್ ಟು ಬಿ ಹಿಯರ್ ಬೊಕ ಮಸ್ತ್ ನಮ್ಮ ಮಕ್ಕಳು ಮಾತಾ ಬೈದೇರು ಇಂಡಸ್ಟ್ರಿ ಫ್ರೆಂಡ್ಸ್ ಬಸ್ ಖುಷಿ ಅನ್ಬೋದು ಹೆಂಗಿಜಿ ಫಿಲ್ಮ್ ಯಾನ್ ತೂತೆ ತಿಕ್ಕಿದೆ ಯಾರಿಗೆ ಶೂಟಿಂಗ್ದ ಪಕ್ಕ ತಿಕ್ಕಿದೆ ಬೊಕ ಪರಿಚಯ ಏನಿ ಫಿಲ್ಮ್ ಯಾನ್ ಫಿಲ್ಮ್ ಇಂಡಸ್ಟ್ರಿ ಬತ್ತಿ ಬೊಕ್ಕನೆ ಐದು ತುಂಬ ಅಫ್ಕೋರ್ಸ್ ಯಾನ್ ಫೋಟೋಗ್ರಾಫರ್ ತಂದೆ ಅಷ್ಟ ಫ್ಯಾಮಿಲಿ ಹಿಡ್ದು ಬೊಕ್ಕ ಐ ಥಿಂಕ್ ದೇ ವೆರಿ ಕ್ಲೋಸ್ ಆ್ಯಕ್ಚುಲಿ ಇಲ್ಲಡೆ ಬರೋದು ಪೋಂದು ಬೇರೆ ದೇ ವೆರಿ ಕ್ಲೋಸ್ ಅರ್ನ ಹಬ್ಬಿ ಆವಡು ಸೌಂದರ್ಯ ಆವಡು ಎಂಗ್ಲಿ ಫ್ಯಾಮಿಲಿಗೆ ದೇ ಮೋ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಂಗ್ಲ ಫ್ಯಾಮಿಲಿ ಇತ್ತಿಲ್ಲ ಈಗ ಇಂಕ ಇತ್ತನೆ ಪರಿಚಯ ಇಂಕ ದುಂಬು ಪರಿಚಯ ಒನ್ ಆಫ್ ಕೋರ್ಸ್ ಉದಯ ಕೇಟ್ರಸ್ ಎಡ್ಡಪ್ಪಣ ಸ್ಟ್ಯಾಂಡರ್ಡ್ ಕೇಟ್ರಿಂಗ್ ಖುಷಿ ಹಾಂ ನಾನು ಮಸ್ಸನ ತಿಕ್ಕೇರು ಇಂಡಸ್ಟ್ರಿದ ಕುಲಿಡ ಒಂದು 30 ಸತಿಗೆ ಒಂದು ಕ್ಲಬ್ಗೆ ಬತ್ತಿಲ್ಲ ಕಾಪು ಮಾತಾ ತಿಕ್ಕದ ಒಂದು ಖುಷಿ ಆಗೋದು ಥ್ಯಾಂಕ್ ಯು ನಮಸ್ಕಾರ ಪರಿಚಯ ಈಗಲ್ಲಿ ಇಲ್ಲದ ಒತ್ತುಡು ಏನೋ ಮಗಳು ಹೋಗ್ತೀನಿ ಕುಂದಾಪುರ ವೈಶಾಲಿ ಕಾಂಪ್ಲೆಕ್ಸ್ ಉಂಟು ಕುಂದಾಪುರ ವಯಸ್ಸು ಸರ್ಕಲ್ ಶಾಸ್ತ್ರಿ ಸರ್ಕಲ್ ಇನ್ನಿತ ಮದ್ಮೆ ಯಾನು ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿಡು ಹೆಚ್ಚು ಕಮ್ಮಿ 5 ವರ್ಷ ನಂಟಿದ್ದೆ ಒಂದೇ 100 ಮದ್ಮೆ ಪೋತೆ ಸಿನಿಮಾ ಇಂಡಸ್ಟ್ರಿ ಇಂಚಿತ್ನ ಒಂದು ಅದ್ದೂರಿ ವ್ಯವಸ್ಥಿತ ಮದ್ಮೆ ಇದ್ದ ಮುಟ ಆತಚೆ
ಅವು ವಿಷಯಗಳು ಬಂದಾಗ ಒಂಜಿ ಜಯಮಾಲ ಆಹ್ವಾನ ಪತ್ರಿಕೆ ಕೊರ್ತಿನ ರೀತಿಡು ಪ್ರತಿಯೊಂದಿಗೆ ಅರೆನ ಸಮಕಾಲೀನದ ದಗಲ ಇಲ್ಲಗ ಪ್ರತಿ ಇಲ್ಲಗ ಪೋತೇರು ಒಕ್ಕೊಂಜಿ ಎಂಚ ಬಂದಾಗ ಆರ್ಮಲ್ದ ವ್ಯವಸ್ಥೆ ಈ ಮದ್ಮೆದ ವ್ಯವಸ್ಥೆ ಉಂಡತ್ತ ಮುಖ್ಯವಾದ ಊಟ ಇಂಥ ಒಂದು ವ್ಯವಸ್ಥೆ ಇದುವರೆಗಾಗಿಲ್ಲ. ಯಾರೂ ಊಟ ಇಲ್ಲೇ ಹೋಗೇ ಇಲ್ಲ. ಆದರೆ ಸಿನಿಮಾ ಮದುವೆಯಲ್ಲಿ ಊಟ ಇಲ್ಲೇ ಹೋಗೋರೇ ಜಾಸ್ತಿ. ಅದನ್ನು ಅಷ್ಟೊಂದು ಸಂಭ್ರಮದಿಂದ ವ್ಯವಸ್ಥಿತವಾಗಿ ಮಾಡಿದ್ದಾರೆ. ಅದು ಎಲ್ಲ ಆಯಾಮಗಳಲ್ಲೂ ವ್ಯವಸ್ಥಿತವಾಗಿ ಮಾಡಿದ್ದಾರೆ. ಪರಿಚಯ ಎಂಕ್ ಜಯಮಾಲ ಒಂದು 14 ವರ್ಷ నుంచి ಪರಿಚಯ. 14 ವರ್ಷ ಅರೆಗು ಜಯಮಾಲ ಒಂದು 14 ವರ್ಷಗ ತುಳು ಸಿನಿಮಾ ಮಲ್ತಿದ್ದು 6 ಕನ್ನಡ ಸಿನಿಮಾ ಆ್ಯಕ್ಟ್ ಮಲ್ಪರೆ ಬರ್ತಾರೆ. ಯಾರು ಹಿತವರು ಬಂದು ಒಂದು ಸಿನಿಮಾ ಐಟು ಮೇರೆ ಹೀರೋಯಿನ್ ಜಯಮಾಲ ಹೀರೋಯಿನ್ ಅಲ್ತಿರ್ದು ಆಗಲ್ನ ಆರಂಭ ಅವಳ ಬಗ್ಗೆ ಭೂತಾಯನ ಮಗ ಇವು ಅಡ್ಡ ಸಾಂಗ್ ಬರ್ಕೊಂಡು ಅಲ್ತಿರ್ದು ಮುಂದುವರಿಕೆ ಆದರು ರೈಟ್ ಮುಂದುವರಿಕೆ போಣ ರಾಜ್ಕುಮಾರ್ ಹೀರೋಯಿನ್ ಅದು ಶುರುವಾಗ್ತಿರುತ್ತೆ. ಈಚೆ ಯಾರು ಹಿತವರು ಬಂದು ಒಂದು ಕನ್ನಡ ಫಿಲ್ಮ್ ಬರ್ತದೆ. ರಾಮ್ ಗೋಪಾಲ್ ಬಂದಾಯ್ತು ಹೀರೋ. ವಿಜಯಕಲಾ ಕುಡಿರ್ತಿ ಪೊಣ್ಣು ಮೆಗುಲೊಂಜಿ ಇದ್ದು ಶೂಟಿಂಗ್ ಮೈಸೂರು ಪ್ರೀಮಿಯರ್ ಸ್ಟುಡಿಯೋಡ ಬರ್ತೀನಿ ನಾವು ಐಟು ಮೊಗಲು ಬರ್ತೀನಿ ಅವೇಡು ತುಂಬ ತುಳು ಪಿಕ್ಚರ್ ಬರ್ತಿರ್ತಾರೆ. ತುಳು ಪಿಕ್ಚರ್ದು ಆ ಪರಿಚಯಗಳು ಆರು ಇಡೇ ಬರ್ತೀನಿ ಇಡೇ ಬರ್ತೀನಿ ಅಂಚಾದ ಐಟು ಮಲ್ತೀನಿ ಇಬ್ಬ ದೇಪನ ತೂವರೆ ಪೊಣ್ಣು ಬಾರಿ ಶೋಕೊಂಡು ಬಂದು ಈ ನನ್ನ ಮಿತ್ತು ಭಾರಿ ಜನ ಅಬ್ಸರ್ವೇಷನ್ ಸ್ಟಾರ್ಟ್ ಆದಾಗ ಅನ್ನ ಪಲ್ದಿವರು ಇಲ್ಲಿ ರತ್ನಮಾಲ ಬಂದು 6 ಮೊರೆನ ಸಿಕ್ಕಾಬಿಟ್ಟು ಕಾಪಾಡೋದು ಈ ಲೆವೆಲ್ ಬರುತ್ತಾರೆ. ಪ್ರೆಸ್ ಮೀಟ್ ಅಲ್ಪ ಪರಿಚಯ ಅತ್ತಿ ಅದೇ ಪ್ರೀಮಿಯರ್ ಸ್ಟುಡಿಯೋ ಪಟ್ಟು ಎಂಕಲ ಪ್ರೀಮಿಯರ್ ಸ್ಟುಡಿಯೋಗು ಒಂದು ಇಲ್ಲಿತ್ತಿನಂಚ ಶೂಟಿಂಗ್ ಹತ್ತಲ ಎಂಕಲ್ ಪೋಂದುತ್ತ ಶೂಟಿಂಗ್ ಅಂತ ಪೋಂದುತ್ತಾಗ ಅದಕ್ಕೆ ಸಂಬಂಧನೇ ಬೇತೆ ಆರ್ಟಿಸ್ಟು ಪ್ಲಸ್ ಪತ್ರಕರ್ತರ ಸಂಬಂಧ ಉಂಡುತ್ತಿಲ್ಲ ಒಂಜಿ ಹೋಮ್ ಅಟ್ಮಾಸ್ಫಿಯರ್ ಸಂಬಂಧ ಆಗಲ್ಲ ಕಷ್ಟ ಎಂಕಲೇ ಬನ್ಪಿನಿ ಅಗಲ ಬಗ್ಗೆ ಪಾತ್ರೆ ಎಂಕಲೆ ಬನ್ಪಿನಿ ಅವುಪುರ ಎಂಕ ಆ ಕಾಲಘಟ್ಟ ನೆನಪುಗಳು ಅಂಚೆ ಅದು ಜಯಮಾಲ ಪ್ರೀತಿ ಎಂಕಲೆಗೂ ಹಿಡಿದು ಇಡೇ ಮುಟ್ಟಲ ಮುಂದುವರಿ ಇಂಡಸ್ಟ್ರಿ ಒಂದು ಮರಪಂದಿನ ವಿಷಯ ಜಯಮಾಲನ ಬಗ್ಗೆ ಪನ್ಕೊಂಡ ಮಸ್ತ್ ವಿಷಯ ಜಯಮಾಲ ಪನ್ಪಿನ ವಿಷಯ ಪನ್ನಾಗ ಇತ್ತೀಚಿನ ಘಟನೆ ಹೇಮಾ ಚೌಧರಿಗೆ ಅನಾರೋಗ್ಯ ಹೇಮಾ ಚೌಧರಿ ಸಿ ಆಲ್ವೇಸ್ ಇನ್ ಡೆತ್ ಬೆಡ್ ಇತ್ತಿನಾರು ಅರೆನ ಕಾಪಾಡಿ ತನ್ನ ಸ್ವಂತ ಹಣದಿಂದ ಜಯಮಾಲ ಕಾಪಾಡ್ತೀನಿ ಅಂದು ಅದು ಇರ್ತಾರೆ ಇಡೀ ದಿನ ಇರ್ತಾರೆ ಕೋಡಲ್ಲಿ ಇರ್ತಾರೆ ಇನ್ನಿಲ್ಲ ಇಡೀ ದಿನ ಇದ್ದಾರೆ ಅವು ಒಂದು ನೆನಪು ದೇಪನ್ನಾಗ ಹೇಮಂಚ ಮಾತ್ರ ಶ್ರೀಮಂತ ನಟಿ ಹತ್ತು ಅರೇನು ಪೂರಾ ವಿಷಯ ಕಾಪಾಡಿ ಈ ಪುಂಚು ಅಂಚಿನ ಮಸ್ತ್ ಉದಾಹರಣೆ ಉಂಟು ತಲೆ ಇನ್ನು ಮದುವೆಗೂ 6 ಮಿನಿಸ್ಟರ್ ಹತ್ತು ಆ ಟೀಮ್ ಪೂರ ಮೂಲುಂಡು ಮಿನಿಸ್ಟರ್ 10-15 ವರ್ಷ ಆಡು ದೇಪನ ಆರ್ಮಲ್ ಸಹಾಯದ ಟೀಮ್ ಪೂರ ಮೂಲುಂಡು ಕುಡ್ಲದಕುಲು ಈಸ್ ಅ ಇಮೋಷನ್. ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನ ಕುಸಲ್ದಾರಸೆ ಒಂಜಿ ಚಾನಲ್ ದಯಪನ್ನಾಗ ಕುಡ್ಲದಕುಲು ಪಂಡಿಗೆ ಕುಡ್ಲಡಿತಿನಗಲೇ ಕುಡ್ಲದಕುಲು ಪಂಡ ಗೊತ್ತಾಪು ಪಿದಾಯ ಬೈವಾಗ ಕುಡ್ಲದಕುಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡದ ಒಂಜಿ ಪೊರುಳ್ದ ಚಾನಲ್ ಯೂಟ್ಯೂಬ್ ಮಾತ ಬೈದಂಡು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯಪನ್ನಾಗ ನೆಟ್ಟು ಬರ್ಪಿನ ಕುಡ್ಲದಕಲ್ನ ಭಾವನೆಲು ಕುಡ್ಲದಕಲು ಕಲಾವಿದರು ಕುಡ್ಲದಕಲ್ನ ಸಾಧನೆ ಬೊಕ್ಕ ಕುಡ್ಲದಕಲು ಮೂಲ ಇಂಜಿನ ಮಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿದು ಬೆಂಗಳೂರು ಅವಾರ್ಡು ಅತ್ತನ ಪಿದಾಯ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಆ್ಯಂಡ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಕೇರಂದ ಅಕಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕಲ್ನ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ಪೇರೇಟ್ ಐನ್ಲ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಪೇರು ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕಲು ನಮಸ್ತೆ. So hi, enna budar sanidhya. Kudla is our city. Kuddadagulu is our emotion. Kudla is our city. Kudladakulu is our emotion. Kudladakulu channel ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. Kudlada channel ತೂಲೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ. ಮಾತೆರೆಗ್ಲ ಸೊಲ್ಮೇಲು ಯಾನ ನಿಕ್ಲನ ಅದ್ವಿತಿ ಶೆಟ್ಟಿ ಯಾನ ನಿಕ್ಲನ ಅಶ್ವಿತಿ ಶೆಟ್ಟಿ. Kudla is our city. Kudladakulu is our emotion. ಕುಡ್ಲದಕಲು ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮರೆಪೊಚ್ಚಿ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್. ಥ್ಯಾಂಕ್ ಯು. ಕುಡ್ಲ ಈಸ್ ಆರ್ ಸಿಟಿ. ಕುಡ್ಲದಕಲು ಈಸ್ ಅ ಇಮೋಷನ್.